ಮಾತ ತುಳುವಪ್ಪೆ ಜೋಕ್ಲೆಗಳ ಅರ್ತಿ ಪಿರ್ತಿಡು ಮೋಕೆಡು ಪುಡ್ಯೊಂದು ಹೊಸ ವರ್ಷ ಬೊಕ್ಕ ಬಿಸು ಪರ್ಬದ ಎಡ್ಡೆಪುದ ಮದಿಪುನು ಬಾಮಿಯೊಂದುಲ್ಲೆ ಯಾನು ಶ್ರೀನಿವಾಸ ಆಳ್ವ ಕಲತ್ತೂರು ಬಂದುಲೆ 2023 ಇಸವಿ ಕರಿದು ಇನಿಕ್ ಸಾಧಾರಣ ಮೂಜರೆ ತಿಂಗಳು ಆಂಡ ಇತ್ತೆ ದಾನೆ ಹೊಸ ವರ್ಷದ ಎಡ್ಡೆಪುದ ಮದಿಪುನು ಬಯಕೊಂದುಳ್ಳರು ಪಂಡದು ಕೆಲವೇರ್ನ ಉಡಲಿಡು ಒಂಜಿ ಸವಾಲು ಉದಿತುದು ಬರೆಯರೆ ಕಾರಣ ಉಂಡು ದಯಪಂಡ ಕೆಲವೇರು ಮಾತ ನಮ್ಮ ದೇಶಡು ಜನವರಿ ತಿಂಗಳು 1ನೇ ತಾರೀಕಿನ ಹೊಸ ವರ್ಷ ಅಂದು ಆಚರಣೆ ಮನ್ಪೇರು 31ನೇ ತಾರೀಕು ಡಿಸೆಂಬರ್ 31ನೇ ತಾರೀಕು ದಾನಿ ರಾತ್ರಿಗೆ ಬೋಡಿತನಾತ್ ಕಲಿ ಗಂಗಸರನ್ನು ಪರೆದು ಬೋಡ್ಚಾಂದನ ಅಂಜಿ ಕೆಲಸಗಳಿಗೆ ಕೈ ಪಾರ್ದು ಏತೇತೋ ಕಡೆಟ್ಟು ಅನ್ಯಾಯ ಅನಾಚಾರಗಳೇನು ಮನ್ಪುಣಂಚಿನೇನು ನಮ್ಮ ತೂವೊಂದಿತ್ತಂದಾಂಡಲ ನಮ್ಮ ಭಾರತ ದೇಶದ ಸಂಸ್ಕೃತಿದ ಪ್ರಕಾರ ದುಂಬುರ್ತೆ ನಡತೊಂದು ಬತ್ತನಂಚಿನ ಒಂಜಿ ಹೊಸ ವರ್ಷ ಅಂದು ಪಂಡ ಬಿಸು ಪರ್ಬ ನಮ್ಮ ಭಾರತ ದೇಶಡು ಮಾರ್ಚ್ 31ನೇ ತಾರೀಕು ದಾನಿ ಮಾತ ಕಡೆಟ್ಲ ಬ್ಯಾಂಕ್ದ ವ್ಯವಹಾರಗಳೇನು ಉಂತಾದು ಆನಿದ ದಿನ ಒವ್ವೇ ಒಂಜಿ ಕಾಸದ ಎಡವಾಡನ್ನು ಮನ್ಪಂದೆ ಇಯರ್ ಎಂಡ್ ಪನ್ಪುನ ಒಂಜಿ ಆಂಗ್ಲ ಪದನು ಉಪಯೋಗ ಮಂತೊಂದು ಹೊಸ ವರ್ಷಗೆ ಕಾರದೀಪುನಂಚಿನ ಆ ಒಂಜಿ ದಿನಕ್ಕೆ ನಮ್ಮ ಇಡೀ ಪ್ರಪಂಚಡು ಭಾರತ ದೇಶನೇ ಒಂಜಿ ಎಡ್ಡ ರೀತಿಡು ಐನೆ ನಡಪ ಒಂದು ಪೋಂದುಂಡು ಪಂಡು ನಮಕ್ ಮಾತೆರೆಗಳ ತೆರಿದುಂಡು ಅವೇ ರೀತಿ ಈ ಹೊಸ ವರ್ಷನು ನಮ್ಮ ಈ ಸಂದರ್ಭಡು ಆಚರಿಪುಣ ಪಂಡ ಈ ಬಿಸುತ್ತ ಪೊರ್ತುಡು ಆಚರಿಪುಣ ಏನು ತೂದು ನಂಜಿ ಮಚ್ಚರ ದಿಂದಿನಂಚಿನ ಈ ಪಿದ ಇವರು ದಕ್ಲು ನಮ್ಮನು ಏಪ್ರಿಲ್ ತಿಂಗೊಳ್ದ ಆ ಒಂಜಿ ಪಂಡ ನಮಕ್ ಹೊಸ ವರ್ಷ ಏಪ್ರಿಲ್ ತಿಂಗೊಳ್ದು ಬರ್ಪುಣಂಚಿನ ಆ ಒಂಜಿ ಪಗ್ಗು ತಿಂಗೊಳ್ದ ಸಂಕ್ರಾಂತಿಗೆ ನಮ್ಮ ಇನ್ನು ಆಚರಣೆ ಮನ್ಪ ಆಂಡ ಐಟ್ ರಡ್ಡು ವಿಧ ಉಂಡು ಒಂಜಿ ಚಾಂದ್ರಮಾನ ಯುಗಾದಿ ಅವೇ ರೀತಿ ಸೌರಮಾನ ಯುಗಾದಿ ಪಂಡದಿಂದು ಈ ಚಾಂದ್ರಮಾನ ಯುಗಾದಿ ಶುರುವಾಪುಣಿ ಏಪ್ರಿಲ್ 1ನೇ ತಾರೀಕದ ಆ ಪೊರ್ತುಡು ಅವೇ ಆ ಒಂಜಿ ನಮ್ಮ ಹೊಸ ವರ್ಷನು ನಮ್ಮ ಭಾರತ ದೇಶದಕ್ಲು ಆಚರಿಪೇರು ಪಂಡದು ನಮಕ್ ಪಿದೈ ದೇಶದಕ್ಲು ಏಪ್ರಿಲ್ 1ನೇ ತಾರೀಕಿನ ಮೂರ್ಖೇರ್ನ ದಿನಾಂದು ಪಂಡದು ನಮಕ್ ಆ ಒಂಜಿ ಪಟ್ಟನು ಕೊರ್ದು ನಮ್ಮನ್ನು ಮೂರ್ಖೇರಾದ ಮಲ್ಪುಣಂಚಿನೇನು ನಮ್ಮ ಇತ್ತೆ ತೂವೊಂದುಲ್ಲ ಆಂಡ ಇತ್ತೆತ್ತೆ ಅವು ಮಸ್ತ್ ಐನೆ ನಮ್ಮ ಜನಕ್ಲು ಆ ಒಂಜಿ ಮೂರ್ಖೇರ ದಿನನು ಅಕ್ಲು ದಾಯ ಮಲ್ತದೇರಿಂದು ಪನ್ಪಿನೇನು ತೆರಿಯೊಂದು ಆ ವಿಚಾರಡ್ತು ಪಿರವು ಬತ್ತದು ಇತ್ತೆ ನಮ್ಮ ದೇಶದ ಸಂಸ್ಕೃತಿದಂಚಿಗೆ ಮಾಳೊಂದುಲ್ಲೇರು ಪನ್ಪಿನ ಎಡ್ಡೆ ವಿಚಾರನ್ಲ ನಮಕಿತ್ತೆ ತೆರಿಪಾಯರೆ ಸಂತೋಷ ಒಂದುಂಡು ಬಂದುಲೆ ಆ ಏಪ್ರಿಲ್ ತಿಂಗೊಳ್ದ 1ನೇ ತಾರೀಕಿನ ನಮ್ಮ ಮೂರ್ಖೇರ ದಿನ ಅಂದು ಪಂಡದು ನಮ್ಮ ಭಾರತ ದೇಶದಕ್ಕೆಲ್ಲ ಆಚರಣೆ ಮಲ್ತೊಂದಿತ್ತದು ನಮ್ಮ ಬಿಸು ಪರ್ಬದ ಆ ದಿನನು ನಮಕ್ ತೆರಿಯಂದೇನೆ ಅವು ಮದತ್ತದು ಪೋಪುನಂಚಿನ ಸಂದರ್ಭಗ್ ಎತ್ತುನಂಚಿನ ಪೊರ್ತುಗು ಅವೇತೋ ತುಳು ಸಂಘಟನೆ ದಕ್ಲು ಐಕ್ತ ಜವಾಬ್ದಾರಿದ ಪುದೆನು ಪುಗೆಲ್ಗ್ ದೀವೊಂದು ಇನಿತ ದಿನಟ್ಟು ಬಿಸು ಪರ್ಬನು ಎಡ್ಡೆ ರೀತಿಡು ಆಚರಿತದು ಪೋಂದು ಪುಣವು ನಮಕ್ ಮಾತೆರೆಗಳ ಸಂತೋಷದಾಯಿನ ಒಂಜಿ ವಿಚಾರ ಆದುಂಡು ಈ ಬಿಸು ಪರ್ಬನು ವಾ ರೀತಿಡು ನಮ್ಮ ಆಚರಿಪ ಅಂದು ಪಂಡನಂಡ ಅವು ನಮಕ್ ಬಾರಿ ಒಂಜಿ ಪೆರ್ಮೆದ ವಿಚಾರ ಬಂದುಲೆ ನಮ್ಮ ತುಳುನಾಡು ಕೃಷಿ ಪ್ರಧಾನವಾಯಿನಂಚಿನ ಒಂಜಿ ನಾಡು ನಮಕ್ ತುಳುವೆರೆಗ್ ಕೃಷಿಯಿಂದ ಪಂಡನಂಡ ಐಡ್ದು ಮಿತ್ತದ ಬೇತೆ ಉದ್ಯೋಗ ಒವ್ಲ ಇಜ್ಜಿ ಇತ್ತದ ಎಡ್ಡೆಡ್ಡೆ ಜವನೇರು ಪುರ ಎಡ್ಡೆಡ್ಡೆ ಬೇಲೆಗೆ ಪೋದು ಬರವು ಸರವು ಕಲ್ತದು ಎಡ್ಡೆಡ್ಡೆ ಬೇಲೆಡು ಇತ್ತೇರಿಂದಾಂಡಲ ಅಕ್ಲೆನ ಇಲ್ಲಡಿತ್ತಿನಂಚಿನ ಆ ಕೃಷಿ ಇನಿಕ್ಲ ಮಸ್ತ್ ಜಾಗೆಡು ಒರಿದುಂಡು ಪನ್ಪಿನವುಲ ಒಂಜಿ ಎಡ್ಡೆ ವಿಚಾರ ಆದುಂಡು ಹಿರಿಯಾಕ್ಲು ಮಲ್ತೊಂದಿತ್ತಿನಂಚಿನ ಆ ಕೃಷಿಟ್ಟು ಬಾರದ ಬುಳೆಂದು ಪನ್ಪಿನವು ಬಾರಿ ಒಂಜಿ ಎಡ್ಡೆ ರೀತಿದ ಬುಳೆ ಆದುಂಡು ಒವ್ವೇ ಒಂಜಿ ಎಡೆ ಬುಳೆನು ಮಲ್ತೇರಿಂದಾಂಡಲ ಪ್ರಧಾನವಾದ ಕಂಡ ಸಾಗುವಳಿ ಮಲ್ತದು ಬಾರು ಬುಳೆಪ ಒಂದು ನಂಚಿನ ಕೃಷಿಕೇರು ಇನಿ ತುಳುನಾಡು ಇಜ್ಜೆರಿಂದು ಪನ್ಪಿನವು ನಮಕ್ ತೆರಿದುಂಡು ವರ್ಷಡು ಮೂಜಿಬುಳೆ ಮಲ್ಪುನಂಚಿನ ಪದ್ಧತಿ ಏನೇಳು ಸುಗ್ಗಿ ಅವೇ ರೀತಿ ಕೊಲಕ್ಕೆ ಸುಧಭರಿತ ಜನಕುಲು ಏನೇಳು ಬೆನ್ನಿನು ಒಂಚೂರು ತಡಾದು ಮಲ್ತದು ಐಕ್ ಪಾಂಡಿಂದು ಪನ್ಪುನ ಒಂಜಿ ಪುದರನ್ನು ಕೊರ್ದು ಅಕುಲುಲ ಮೂಜಿಬುಳೆನು ಮಲ್ತೊಂದು ಎಡ್ಡೆ ರೀತಿಡು ಕೃಷಿ ಮಲ್ತೊಂದು ಬರೊಂದು ಪುಣವು ನಮ್ಮ ತುಳುನಾಡದ ಸಂಸ್ಕೃತಿ ಆದುಂಡು ಈ ತುಳುನಾಡದ ಸಂಸ್ಕೃತಿದ ಪ್ರಕಾರ ಸುಗ್ಗಿ ತಿಂಗಳು ಅವೇ ರೀತಿ ಪಗ್ಗು ತಿಂಗಳು ರಡ್ಡು ತಿಂಗಳು
ಈ ಪಗ್ಗು ತಿಂಗಳು ಪುಟ್ಟುನಂಚಿನ ತಿಂಗಳು ಮುಟ್ಟ ಸಾಧಾರಣ ನಮಕ್ ಸುಗ್ಗಿ ತಿಂಗಳು ಕರೀದು ಭಾರಿ ಒಂಜಿ ಬೆಂಕಿ ಇತ್ತಿನಂಚಿನ ಪೊರ್ತು ಇಡೀ ಭೂಮಿಯೇ ಪೂರ ದಗೆ ಏರಿದು ಬೆನ್ಯರ ತೀರಂದನಂಚಿನ ಪೊರ್ತುಡು ಮಾತ್ರ ಕೃಷಿಕೆರೆಗೆ ಒಂಜಿ ಚೂರು ಆರಾಮಡುಪ್ಪುನಂಚಿನ ಪೊರ್ತಾದುಂಡು. ಈ ಪೊರ್ತು ಕರೀದು ಪಗ್ಗು ಪುಟ್ಟನಾಗ ಪಗ್ಗು ತಿಂಗಳು 1ನೇ ತಾರೀಕು ದಾನಿ ನಮ್ಮ ಈ ಬಿಸು ಪರ್ಬನು ಆಚರಣೆ ಮಲ್ಪುವ. ಅಪ್ಪಗ ನಮ್ಮ ಈ ಬಿಸು ಪರ್ಬನು ವಾ ರೀತಿಡು ಆಚರಣೆ ಮಲ್ಪು ಅಂದು ಪಂಡಿನಂಡ ಇನಿ ಕೆಲವು ಕಡೆಟ್ಟು ಈ ಬಿಸು ಪರ್ಬ ಮಾಜೊಂದು ಪೋಂದಿತ್ತಿನಂಡಲ ಕೂಡ ಆ ಒಂಜಿ ಮಾಜೊಂದು ಪೋಯಿನಂಚಿನ ಸಂಸ್ಕೃತಿ ನಮ್ಮ ದೇಶಡು ಅವೇ ರೀತಿ ನಮ್ಮ ಈ ತುಳುನಾಡು ಹೆಚ್ಚಾದು ಈ ತುಳುನಾಡು ಕೂಡ ನಮಕ್ ದೆರ್ತು ಬತ್ತದ ಮಲ್ಪುನಂಚಿನ ಬೇಲೆ ನಡತೊಂದುಂಡು. ಅಪ್ಪಗ ವಾ ರೀತಿ ಮಲ್ಪೇರಿಂದ ಪಂಡ ನಮಕ್ ಒಂಜಿ ಕನಿ ತೂಪುನವು ಪ್ರಧಾನವಾದುಂಡು. ಬಿಸು ಕನಿ ಪಂಡ ಹೊಸ ವರ್ಷ ಪುಟ್ಟನಾಗ ನಮ್ಮ ಬಿತ್ತಿಲಡು ಬುಲೈನಂಚಿನ ಆ ಬುಲೆನು ದೇವೇರನ ಕೋಣೆದ ಎದುರುಡು ಅತ್ತನಾಡ ದೈವಸ್ಥಾನದ ಎದುರುಡು ಅತ್ತಂಡ ಒಂಜಿ ಚಾವಡಿದ ಉಜ್ಜಾಲದ ಎದುರುಡು ನಮ್ಮ ನೆಟ್ಟು ಪುಟ್ಟನಂಚಿನ ಬುಲೈನಂಚಿನ ನಮ್ಮ ಬಿತ್ತಿಲ್ಡು ಬುಲೈನಂಚಿನ ಕುಕ್ಕಾವಡು ಪೆಲಕಾಯಿ ಆವಡು ಚಿಕ್ಕು ಆವಡು ಪೇರಳೆ ಪರಂದು ಗೋಂಕುದ ಪರಂದು ಇಂಚಿತ್ತಿನ ಮಸ್ತ್ ಪರಂದುಲನೊಟ್ಟುಗು ಒಂಜಿ ಕನಿ ದೀಪುನಂಚಿನ ಪದ್ಧತಿ. ಈ ಕನಿ ದೀನಾಗ ಐತೊಟ್ಟುಗು ಒಂಜಿ ಕೆಂಬುಡೆ ಅತ್ತಂಡ ಒಂಜಿ ತೌತೆ ಇಂಚಿತ್ತಿನ ಕೆಲವು ನಟ್ಟಿಕಾಯ್ದ ಬುಲೆನ್ಲ ದೀಪೇರು ಅತ್ತಂದೆ ದೇವರಿಗೆ ಬಚ್ಚಿರೆ ಬಜ್ಜೆಯಿ ಅವೇ ರೀತಿ ಅರಿ ತಾರಯಿ ದುಂಬಾಯಿ ಕಾಣಿಕೆಲೆಯನ್ನು ದೀದು ಅವಳು ಒಂಜಿ ಪಣವುದ ಕಟ್ಟ ಬಂಗಾರು ಅವೇ ರೀತಿ ದೇವೇರೇನ ಒಂಜಿ ಕಿನ್ಯ ಹೂವಾನ್ಲ ಒಂಜಿ ಕೃಷ್ಣ ದೇವೇರೇನ ಹೆಚ್ಚಾದ ಮೂಲು ನಮ್ಮ ಈ ತುಳುನಾಡು ಅತ್ತಂಡ ಕೇರಳದ ಸಂಸ್ಕೃತಿಯ ಪ್ರಕಾರ ಕೃಷ್ಣ ದೇವೇರೇನ ಒಂಜಿ ರೂಪನು ದೀದು ಅವಳು ತುಡಾರು ಪೊತ್ತಾದು ಕಾಂಡದ ದಿನಟ್ಟು ಕಣಿ ತೂಪುನಂಚಿನ ಆ ಒಂಜಿ ಅಂದೇನು ವಿಶೇಷತೆಯನ್ನು ನಮ್ಮ ತುಳುವೇರು ಮಲ್ತೊಂದು ಉಪ್ಪೇರು. ಈ ಕಣಿಂದ ಪಂಡ ದಾದ ಈ ಕಣಿಂದ ಪಂಪಣಕ್ಕೆ ವಾ ರೀತಿದ ಅರ್ಥ ಉಂಡು ಪಂಡದು ದುಂಬಾದು ತೆರಿಪಾವಡಾಪುಂಡು. ಕಣಿ ಪಂಡ ನಮ್ಮ ಒವ್ವೇ ಒಂಜಿ ಕಾಂಡೆ ಲಕ್ಕದು ತೂಪುನಂಚಿನ ಒಂಜಿ ನೋಟ ಪಂಡ ಒಂಜಿ ದೃಶ್ಯನು ದುಂಬುದಕ್ಲು ಕಣಿಂದ ಪಂಪೇರು. ಅಪ್ಪಗ ದುಂಬುದಕ್ಲು ಒಂಜಿ ಪಣೊಂದಿತ್ತೇರು ಕಾಂಡೆ ಲಕ್ಕದು ಇನಿ ಆಯನ ಕಣಿ ತುಯಿನೆ ಪುಚ್ಚದ ಕಣಿ ತುಯಿನೆ ಅತ್ತನಾಡ ಕರತ್ತ ಕಣಿ ತುಯಿನಿ ಅತ್ತಂಡ ಕಣಕದ ಕಣಿ ತುಯಿನಿ ಪಂಡದು. ಅಪ್ಪಗ ಒವ್ವೊವು ಅಪಶಕುನಕ್ಲುಂಡ ಆ ಕಣಿನು ನಮ್ಮ ತುಯರ ಬಲ್ಲಿಂದ ಪಂಪೇರು. ನಮಕ್ ದುಂಬುದಾಕ್ಲನ ಹಿರಿಯಾಕ್ಲನ ಪ್ರಕಾರ ಕಾಂಡೆ ಲಕ್ಕದು ಪುಚ್ಚದ ಕಣಿ ತುಯರ ಬಲ್ಲಿ ಅತ್ತಂಡ ಏರಾಂಡಲ ಒಂಜಿ ಕಣಕದ ರಾಸಿನು ತುಯರ ಬಲ್ಲಿ ಅತ್ತಂಡ ಒಂಜಿ ಅಂದೇನು ಕರಾದ ತೊಂದು ಬರ್ಪುಣ ಇನ್ನು ತುಯರ ಬಲ್ಲಿ ಇಂದು ಮಾತ ದುಂಬುದಾಕ್ಲ ಪಣೊಂದಿತ್ತೇರು. ಅವು ಎಡ್ಡನ ಅತ್ತು ಮೂಢನಂಬಿಕೆನ ಪಂಡದು ನಮಕ್ ತೆರಿಯಂದು ಆಂಡ ದುಂಬುದಾಕ್ಲ ಒಂಜಿ ವಾಡಿಕೆ ಆ ರೀತಿ ಇತ್ತಿನಂದು ಪಂಡದು ಮಾತ್ರ ಮೂಡು ತೆರಿಪಾ ಒಂದುಲ್ಲೆ. ಆ ಒಂಜಿ ತೂಪುನಂಚಿನ ಒಂಜಿ ನೋಟನು ಕಣಿಂದು ಪಂಪೇರು. ಅಪಗ ಈ ಕಣಿ ಕಾಂಡೆ ಲಕ್ಕದು ನಮ್ಮ ಆ ಹೊಸ ವರ್ಷದಾನಿ ಎಡ್ಡೆ ವಿಚಾರನು ತೂವೋಡು ಎಡ್ಡೆಡ್ಡೆ ವಸ್ತುಲೇನು ತೂವೋಡು ಪನ್ಪುನ ಉದ್ದೇಶನು ದೀವೊಂದು ನಮ್ಮ ಹಿರಿಯಾಕುಲು ಆ ಒಂಜಿ ಕಣಿ ದೀಪುನಂಚಿನ ಪದ್ಧತಿನ ಮಂತೇರು. ಈ ಕಣಿ ದೀಪುನ ಕ್ರಮ ಎಂಚಂದು ಪಂಡಿನಂಡ ಇತ್ತೆ ಕೆಲವೇರು ಬಿಸುತ್ತಾನಿ ಕಾಂಡೆನೇ ಲಕ್ಕದು ಕಣಿ ದೀಪುನಂಚಿನ ವಾಡಿಕೆಲ ಉಂಡು. ಅವೇ ರೀತಿ ದುಮ್ಮುನಾನಿ ರಾತ್ರಿಡು ದೀದು ಜಪ್ಪುನಂಚಿನ ಒಂಜಿ ವಾಡಿಕೆಲ ಉಂಡು. ಅಪ್ಪಗ ದಾಯಿಗೆ ಪಂಡ ದುಮ್ಮುನಾನಿ ರಾತ್ರಿಡು ಕನಿ ದೀನಂದಾಂಡ ಕಾಂಡೆ ಲಕ್ಕದು ಒವ್ವೇ ಒಂಜಿ ಬೇತೆ ಒವ್ವೇ ಒಂಜಿ ವಸ್ತುಲೆಲ್ಲ ನಮ್ಮ ತೂವಂದೆ ಕಣ್ಣಿಗೆ ಕೈ ಪತ್ತೊಂದು ಬತ್ತದು ದೇವೇರನ ಎದುರುಡು ದೀನಂಚಿನ ಆ ಕಣಿನು ತೂನಂದಾಂಡ ನಮಕ್ ವರ್ಷ ಪೂರ್ತಿ ಸೌಭಾಗ್ಯ ವೃದ್ಧಿಯಾಪುಂಡು ಭಾಗ್ಯಲಕ್ಷ್ಮಿ ನಮ್ಮ ಇಲ್ಲಲು ನಲಿತೊಂದು ಉಪ್ಪಲು ಪಂಪಿನ ಒಂಜಿ ದುಂಬುದಕ್ಲೆನ ಆ ಒಂಜಿ ವಾಡಿಕೆದ ಪ್ರಕಾರ ಇಂಚಿತ್ತಿನ ಈ ಕಣಿನು ನಮ್ಮ ತೂವೋಡು ಪಂಡದು ನಮ್ಮ ಪೆರಿಯಾಕ್ಲು ಮಂತದೇರು. ಅವೇ ರೀತಿ ಕೆಲವೇರು ಕಾಂಡೆ ಲಕ್ಕದು ಮೀದಾಯಿ ಬೊಕ್ಕನೆ ಅಂಚಿನ ಫಲವಸ್ತುಗಳನ್ನು ದೀಪುನೆ ಆಂಡ ನಮಕ್ ಕಾಂಡೆ ಲಕ್ಕಿ ಕೂಡಲೇ ತೂವೋಡುಂದಾಂಡ ನಮ್ಮ ದುಮ್ಮುನಾನಿ ರಾತ್ರಿಡು ಮಾತೆರ್ಲ ಜೆತ್ತುದು ಪುನಗ ಆ ಇಲ್ಲದ ಹಿರಿಯಾರು ಪೂರ ಒಣಸು ಪೂರ ಆದು ಕೂಡವರ ಮೀದು ಬತ್ತದು ಆ ಕಣಿನು ದೀದು ಜೆತ್ತದು ಐಕ್ ಒಂಜಿ ಕುಂಟು ಮೀನಿ ಅಡ್ಡ ಕಟ್ಟದಿಂಚ ದೀದು ಪೋದು ಜೆತ್ತಿನದಾಂಡ ಕಾಂಡೆ ಲಕ್ಕದು ಅವು ಏರಾಯಿನೆ ಕಣಿ ದೀತೆರ ಆರೇ ಬತ್ತದು ಆ ಕುಂಟುನು ದೆತ್ತದು ದುಂಬತ್ತ ಆರು ಕಣಿ ತೂಪೇರು ಐದು ಬೊಕ್ಕ ಇಲ್ಲದಕ್ಲು ಪೂರ ಲಕ್ಕೊಂದು ಬತ್ತದು ಕಣಿ ತೂದು ಬೊಕ್ಕ ತರೆಕ್ ಮೈಕ್ ಮೀದು ಆ ಕಣಿಕ್ ಅಡ್ಡ ಬೂರುದು ನಮ್ಮ ಆ ಕಣಿನ ಪತ್ರವಡಂಚಿನ ವಾಡಿಕೆ ನಮ್ಮ ಈ ಬಿಸು ಪರ್ಬದ ದಿನ ಮಲ್ಪುವ. ಅವೇ ರೀತಿ ದೇವೇರ್ನ ದೈವಸ್ಥಾನಗಳಿಗೆ ಪೋದು ಗ್ರಾಮದ ದೇವಸ್ಥಾನಗಳಿಗೆ ಪೋದು ಗ್ರಾಮದ ದೈವಸ್ಥಾನಗಳಿಗೆ ಪೋದು ಅಡ್ಡ ಬೂರುದು ಅಡೆಗೆ ಫಲ ಕಾಣಿಕೆಗಳನ್ನು ಕೊರ್ದು ಬರ್ತದು ಅಲ್ಪ ಇತ್ತನಂಚಿನ ಗುರಿಕಾರರನ್ನ ಕಾರ ಪತ್ತದು ಆಶೀರ್ವಾದನ ನಟ್ಟು ನಂಚಿನ ವಾಡಿಕೆಲ
ಈ ಬಿಸುತ್ತ ದಿನ ತಾನಿ ನಮ್ಮ ಮಲ್ತೊಂದು ಪುವ. ಅವೇ ರೀತಿ ನಮ್ಮ ಇಲ್ಲಡಿತ್ತಿನಂಚಿನ ಅಜ್ಜರ್ನವಡು ಅಜ್ಜಿನವಡು ಪೊಪ್ಪನ ಅಮ್ಮನ ತಿದ್ಯಪ್ಪೆನ ಸಮ್ಮಲೆ ಮಾಮಿಲ ಮುಕ್ಲೆನ ಮಾತೆರೆನಲ ಕಾರು ಪತ್ತದು ಆನಿದ ದಿನಟ್ಟು ನಮ್ಮ ಆಶೀರ್ವಾದನ ದೆತ್ತೊಂಡುಂದಾಂಡ ವರ್ಷ ಪೂರ್ತಿ ನಮಕ್ ಎಡ್ಡೆ ಆಪುಣಂದು ಪನ್ಪಿನ ಒಂಜಿ ನಂಬಿಕೆದ ಪ್ರಕಾರ ಬಿಸುತ್ತಾನಿ ಕಾರ ಪತ್ತುನಂಚಿನ ಒಂಜಿ ವಾಡಿಕೆಲ್ಲ ನಮ್ಮ ಹಿರಿಯಕ್ಕಳು ಮಲ್ತದೇರು. ಅಪಗ ಇನಿತ ದಿನಟ್ಟು ನಮ್ಮ ಹೆಚ್ಚಿನ ಯುವ ಜನಕ್ಕಳು ಈ ಒಂಜಿ ಲತ್ತು ಪ್ರಾಯದಕ್ಕಳು ಇಂಚಿತ್ತಿನ ಒವ್ವೇ ಒಂಜಿ ಕೆಲಸಕ್ಕೆ ದುಂಬುಪಾವಂದೆ ಪಾಶ್ಚಾತ್ಯ ಸಂಸ್ಕೃತಿನ ಅನುಕರಣೆ ಮಲ್ತೊಂದು ಪೋಂದುಪ್ಪು ನಾವು ಬಾರಿ ಮಲ್ಲ ಬೇಜಾರದ ವಿಚಾರ ಆದಿತ್ತಿನ ನಾಂಡಲ ಹೆಚ್ಚಿನ ಜನಕ್ಕಳು ಇನಿ ನಮ್ಮ ಒಂಜಿ ಪಾಶ್ಚಾತ್ಯ ಸಂಸ್ಕೃತಿನ ಐನಾತ್ ದೂರ ಮಲ್ತೊಂದು ತುಳು ಸಂಘಟನೆದ ಮೂಲಕ ಹೆಚ್ಚಿನ ವಿಚಾರಗಳಿಗೆ ನಮ್ಮ ಈ ಒಂಜಿ ತುಳು ಸಂಸ್ಕೃತಿನ ಒರಿತೊನ್ನಂಚಿನ ಬೇಲೆನು ಮೂಲು ನಮ್ಮ ಮಲ್ತೊಂದುಲ್ಲ ಪನ್ಪಿನವುಲ ಒಂಜಿ ಎಡ್ಡೆ ಪೆರ್ಮೆದ ವಿಚಾರವಾದುಂಡು. ಅವೇ ರೀತಿ ಈ ಬಿಸು ಪರ್ಬದಾನಿ ನನೊಂಜಿ ವಿಶೇಷವಾಯಿನಂಚಿನ ಕೃಷಿ ಪ್ರಧಾನವಾಯಿನಂಚಿನ ಒಂಜಿ ಬೇಲೆಂದು ಪಂಡಿರುಂದಾಂಡ ಕಂಡಡು ಮಲ್ಪುನಂಚಿನ ಬೇಲೆ. ನಮ್ಮ ಎಕಡೆ ಪಣ್ಣಂಚನೆ ಮಾತಾ ಹಿರಿಯಕ್ಲೆನ ಕಾರು ಪತ್ತದು ದೈವ ದೇವರಿನ ಆಶೀರ್ವಾದನ ನಟ್ಟದು ಕಣಿಕು ಅಡ್ಡ ಬೂರುದು ಕಣಿ ಪತ್ತುಡಾದು ದೇವಸ್ಥಾನಗಳಿಗೆ ಪೋದು ಮಾತ ಬತ್ತದು ಆಯ್ನೆಡ್ದು ಬೊಕ್ಕ ಅತ್ತಂದಾಂಡ ಐಕ್ ದುಂಬು ಅದನ್ಲ ಕೆಲವೇರು ದುಂಬು ಬರ್ಪುಣೆಕ್ ದುಂಬು ಏತೋ ದಿನರ್ದು ಪಕ್ಕ ಕಿದೆಟ್ಟು ಕಟ್ಟದು ಪಾಡ್ದಿತ್ತು ನಂಚಿನ ಪಂಡ ಕೊಳಕೆದ ಬೆನ್ನಿ ಮುಗಿನೆಡ್ದು ಪಕ್ಕ ಎರ್ಲೆನು ಪಿದೈ ಬುಡ್ಪುನಂಚಿನ ವಾಡಿಕೆ ದುಂಬುದಾಕ್ಲನ ಇಜ್ಜಾಂಡು ಬೈಲಿಡು ಪೂರ ಪಜಿರು ಪೂರ ನುಂಗುದು ಪೋದಿತ್ತಿನಂದಾಂಡ ಖಾಲಿ ಬೇಯೊಂದು ನುಂಗೆಲು ಬೈಲ ಬಕ್ಕ ಕುಡು ಅತ್ತಂದಾಂಡ ಪೆರೆದು ಪಾಡ್ನಂಚಿನ ಪಜಿರಿನ ಮಾತ್ರ ತಿಂದುದು ಆ ಎರ್ಲೆನು ಸಾಂಕೊಂದಿತ್ತು ನಂಚಿನ ತಿನ್ಪಾದು ಆ ಎರ್ಲೆನು ಸಾಂಕೊಂದಿತ್ತು ನಂಚಿನ ವಾಡಿಕೆಲ ಇತ್ತುಂಡು. ಆ ಎರ್ಲೆನು ಆತ ದಿನ ಕಟ್ಟುಪಾಡನಂದಾಂಡ ನಮ್ಮ ಈ ಬಿಸು ಪರ್ಬದಾನಿ ಬರೆ ಪತ್ಯರೆ ಪಂಡ ಆ ಬೆನ್ನಿಗೆ ಒಂಜಿ ನಾಂದಿ ಪನ್ಪೇರೆ ಸುರು ಮಲ್ಪುಣೆ ಒವ್ವೇ ಒಂಜಿ ನಮ್ಮ ದುಂಬುದಕ್ಕಲ್ನ ವಾಡಿಕೆದ ಪ್ರಕಾರ ಎಡ್ಡೆ ಕಾರ್ಯನ ಮನ್ಪುಣಗ ಐಕೆ ಸರಿಯಾಯಿನ ಒಂಜಿ ಮುಹೂರ್ತ ಬೋರ್ಡು ಒಂದು ಪನ್ಪಿನವು ಪ್ರಧಾನವಾದುಂಡು. ಅಪಗ ಬಿಸುತ್ತಾನಿ ನಮ್ಮ ಆ ದಿನ ವಾ ದಿನ ಅಂದು ಪನ್ಪಿನೇನು ಆಲೋಚನೆ ಮಲ್ಪಿರೆಜಿ ಎಡ್ಡೆನ ಮೂರ್ತ ಸರಿ ಉಂಡ ಮೂರ್ತ ಸರಿ ಇಜ್ಜ ಎಂಚಿನಲ ತುಯ್ಯರೆ ಬಲ್ಲಿ ಬಾಕಿ ವಾ ತಿಂಗಳು ಡಾಂಡಲ ಸಿಂಗಡದಾನಿ ಒಂದು ಒವ್ವೇ ಒಂಜಿ ಬೇಲೆನ ಮಲ್ಪೆರೆ ಇಜ್ಜಿಂದಾಂಡಲ ಬಿಸು ಪರ್ಬ ಬರ್ಪುನು ಸಿಂಗಡ ಇದಾನಿ ಪಂಡ ನಮ್ಮ ಈ ಒಂಜಿ ಪಗ್ಗು ತಿಂಗಳು ಪುಟ್ಟುನಾನಿ ಆ ಒಂಜಿ ಬಿಸು ಪರ್ಬ ಬರ್ಪುಂಡು. ಆ ದಿನ ಎಡ್ಡೆ ದಿನ ಅಂದು ಪಂಡದು ಎನ್ನೊಂದು ನಮ್ಮ ಹಿರಿಯಕ್ಕಳು ಕಂಡಗೆ ಎರ್ಲೆನು ದೇರಿದು ನಾಳೆರು ಮಾದದು ಬರೆ ಪತ್ತುನೆ ಪನ್ಪುನ ಒಂಜಿ ಕಾರ್ಯಕ್ರಮನ ಮಂತೇರಿಂದಾಂಡ ಐಡ್ದು ಪಕ್ಕ ಎರ್ಲೆನು ಪಂಡ ಬರೆ ಪತ್ತವನು ಇಂಚಂದು ಪಂಡ ಎರ್ಲೆನು ನುಗ ನಾಯರು ಪೂರ ಕಟ್ಟದು ರಡ್ಡು ಬರೆ ಇಂಚ ತಿರ್ಗದು ಐಡ್ದು ಪಕ್ಕ ಕುಡೊಂಜಿ ಬರೆ ಬೊರಿ ಕಟ್ಟದು ಆ ಒಂಜಿ ಮೂಜಿ ಬರೆ ಇಂಚ ಪಾಡ್ದು ಐತ ನಡೂಟು ಪಿರ ತಪ್ಪು ಗೊಬ್ಬರ ಬುಣ್ಯ ಪುರ ಪಾಡ್ದು ಈಟಲ ಪಾಡ್ದ ಅಂದ ಪನ್ಪಿನ ಒಂಜಿ ಸಾಂಕೇತಿಕವಾಯಿನಂಚಿನ ಒಂಜಿ ವಿಚಾರನು ಅಲ್ಪ ನಮ್ಮ ಪೆರಿಯಕ್ಲು ಮಲ್ತದೇರು. ಅವೇ ರೀತಿ ಆನೆ ಬಿತ್ತಲ ಪಾಡೋಡು ಪನ್ಪುನ ಉದ್ದೇಶನ ದೀವೊಂದು ಕೈ ಬಿತ್ತು ಪಾಡುನೆಂದು ಪನ್ಪುನಂಚಿನ ಒಂಜಿ ಬೇಲೆನ್ಲ ಆನೆ ಮಲ್ಪುವೆರು. ಈ ಕೈ ಬಿತ್ತು ಪಾಡುನೆಂದು ಪಂಡಿನಂಡ ಅಟ್ಟೋಡು ಕಟ್ಟದ ದೀನಂಚಿನ ದುಂಬುದ ಒಂಜಿ ನಮ್ಮ ವಿಚಾರಡು ಯಾನು ತೆರಿಪಾದಿತ್ತೆ ಕಾವೇರಿ ಸಂಕ್ರಾಂತಿ ದಾನಿ ನಮ್ಮ ಬಿತ್ತದ ಮುಡಿನ ಅಟ್ಟಗು ದೀಪುನಂಚಿನ ಪದ್ಧತಿ ಇಂದು ಪಂಡದು ದುಂಬುದ ಒಂಜಿ ನಮ್ಮ ವಿಡಿಯೋಡು ಯಾನು ವಿಷಯಗಳನ್ನು ತೆರಿಪಾದಿತ್ತೆ ಬಂದುಲೆ. ಆ ಪ್ರಕಾರನೇ ಕಾವೇರಿ ಸಂಕ್ರಾಂತಿ ದಾನಿ ಆ ಸಿಂಗಡೆ ದಾನಿ ಅಟ್ಟೋಡು ಕಟ್ಟದ ದೀನಂಚಿನ ಆ ಬಿತ್ತದ ಮುಡಿಡ್ದು ಒಂಜಿ ಸೇರು ಬಾರಿನು ಒಂಜಿ ಸೇರು ಬಿತ್ತನು ದೆತ್ತದು ಈ ಸಿಂಗಡೆ ದಾನಿ ಪಂಡ ಕಾವೇರಿ ಸಂಕ್ರಾಂತಿದ ಸಿಂಗಡೆ ಕಟ್ಟನ ಬಿತ್ತನು ನಮ್ಮ ಈ ಪಗ್ಗು ತಿಂಗಳು ಪುಟ್ಟುನಂಚಿನ ಬಿಸು ಪರ್ಬದ ಸಿಂಗಡೆ ದಾನಿ ದೆತ್ತದು ಬಿತ್ತು ಪಾಡುನಂಚಿನ ಪದ್ಧತಿ. ಕಂಡದ ಮೂಲೆಡು ಕಂಡ ದತ್ತದು ದಾಲ ಮಲ್ಲ ಪೊಡಿ ಮಲ್ಪೆರೆಜ್ಜಿ ಈ ಕಂಡನು ನಮ್ಮ ನುಂಗುನಂಚಿನ ಈ ಕಂಡಡು ಕಾಲಿ ರಡ್ಡು ಬರೆ ಪತ್ತದು ಈಟು ಗೊಬ್ಬರ ಪಾಡ್ದು ಎಂಚ ನಮ್ಮ ಅಂದೇನು ಸುರು ಮಲ್ತನ ಅವೇ ಪ್ರಕಾರ ನಮ್ಮ ಕಂಡದ ಬರಿಟು ಪುಣಿತ ಬರಿಟು ಪಂಡ ಇಂಚಿನ ಈ ಬರಿಟು ನಮ್ಮ ಒಂಜಿ ಕೊಟ್ಟುಡ ಇಜ್ಜಿಂದಾಂಡ ಮಲ್ಲ ಕತ್ತಿಡ ಮಿನಿ ಒಕ್ಕುದು ಕಂಡದ ಮಣ್ಣನ್ನು ಚೂರು ಪೊಡಿ ಮಲ್ತದು ಐಕೆ ನಾಳೆನು ಪೆಲತ್ತ ಎಲ್ಲೆಲ್ಲ ಗೆಲ್ಲನ್ನು ಕಟ್ತದೆ ಐತ ಕುಟ್ಟಿನ ಮಲ್ತದು ಅವೇ ಪೆಲತ್ತ ಗೆಲ್ಲದ ಸಪೂರದ ಗೆಲ್ಲಲ್ಲಿ ದೆತ್ತೊಂದು ಇಂಚ ಮುಡೆದು ಒಂಜಿ ಮೊಡಿಚಿಲು ಪಾಡುನೆಂದು ಪನ್ಪೇರು ಪಂಡ ಒಂಜಿ ಬಟ್ಟಿ ಮುಡೆಯ ಲೆಕ್ಕ ಒಂಜೊಂಜಿ ಆ ನೆಕ್ ಗುಂಟಲೆಗೆ ಮುಡೆದು ಐಕ್ ರಕ್ಷಣೆ ಮಲ್ಪುನೆ ಪಂಡ ಈ ಮಣ್ಣು ಅಂಚಿಂಜಿ ಪೋವಂದಿ ಲೆಕ್ಕ ರಕ್ಷಣೆಯನ್ನು ಮಲ್ತದು ಅವಳು ಆ ಮಣ್ಣಿಗೆ ಮಾತ ನಮ್ಮ ಇಲ್ಲದ
ಜೋಕ್ಲಾವಡು ಬಾಲೆಲಾವಡು ಹಿರಿಯಾಕ್ಲು ಪೆರಿಯಾಕ್ಲು ಏರಿ ಇತ್ತೇರ್ನಾಡಲ ಒಂಜೊಂಜಿ ಪುಂಡಿ ಆಯ್ಕೆ ಬಿತ್ತು ಪಾಡದು ಕೈಟ್ ಪಾಡುನಂಚಿನ ಬಿತ್ತನು ಪಾಡುನಂಡ ಕೈ ಬಿತ್ತು ಪಾಡುನ ಪನ್ಪುನ ಒಂಜಿ ಬೇಲೆನ್ಲ ಆನಿ ಮಲ್ಪೇರು ಐಕೆ ಬೊಕ್ಕ ಚೂರು ಮಣ್ಣು ಪೊಡಿ ಮಣ್ಣು ಮೇಲಿಗೆ ಬಿರ್ಕದು ಒಂಜಿ ಚೆಂಬು ಆತನ ಒಂಜಿ ಕೊಡಪನ ನೀರ ಮೈತದು ಆನಿದ ದಿನಟ್ಟು ಎಂಕ್ಲೆ ಬೆನ್ನಿಗೆ ಸುರು ಮಲ್ತದ ನನ್ನ ಏಪ ಬೋಡನ್ಲ ಬೆನ್ನಿ ಸುರು ಮಲ್ಪೊಲಿ ಪಂಡದು ನಮ್ಮ ಪೆರಿಯಾಕಲು ಈ ಬಿತ್ತದ ಒಂಜಿ ಬಿತ್ತುನ ಕಂಡದ ಒಂಜಿ ವಿಷಯಗಳೆಲ್ಲ ಮಲ್ತದು ಐಡ್ದು ಬೊಕ್ಕ ಪಗ್ಗು ಪದ್ನೆನ್ ಮಗು ನೇಜಿ ಪಾಡಿಯರೆ ಕಂಡ ತಯಾರು ಮಲ್ಪುನಂಚಿನ ಅಟ್ಟನೇನು ಮಲ್ಪುವೆರು ಎಂಚ ಮಲ್ಪುವೆರು ಪಂಡಿರುಂದಾಂಡ ನಟ್ಟಿ ಮುಂಚಿ ನಡೆದಿತ್ತುನಂಚಿನ ಕಂಡಡು ತೌತೆ ನಟ್ಟಿಕಾಯಿ ಮಲ್ತುನಂಚಿನ ಕಂಡನು ಪೂರ ನಿರ್ಮಲ ಮಲ್ಪುವೆರು ಐಟ್ ಬಿತ್ತು ಐಟ್ ಪಾಡ್ದಿತ್ತುನಂಚಿನ ನಟ್ಟಿ ಮುಂಚಿದ ಕೋಚಿಲ್ನು ಪೊರ್ತು ದೆಪ್ಪುವೆರು ಅವೇ ರೀತಿ ತೌತೆದ ಬಲ್ಲದ ಆ ಒಂಜಿ ಬೂರದ ಎಂದೇನು ಬಾಕಿ ಐನ ನುಂಗಿಯಲ್ಲಿ ಇಂದೇನು ಪೂರ ಕಜವುಲೇನು ಪೂರ ದೆತ್ತದು ಎಡ್ಡೆ ಆ ಸಾಲು ಪತ್ತದಿತ್ತುನಂಚಿನ ಆ ಕಂಡನು ದಯಪಂಡ ಅವಳು ಎಡ್ಡೆ ಈಟಲ ಉಪ್ಪುಡು ಅವೇ ರೀತಿ ಎರ್ಲೆಗೆ ಆ ಕಾಯ್ದಿತ್ತಿನಂಚಿನ ಮಣ್ಣುನು ದಪ್ಪೆರೆ ಬಂಗಾಪು ನೆಡ್ದವರ ಸಾಲು ದೆತ್ತಿನಂಚಿನ ಆ ಒಂಜಿ ಜಾಗೆಲೇನು ಸೋಕುಡೆ ದತ್ತದು ಪೊಡಿ ಮಲ್ತದು ಐಟಿತ್ತಿನ ಪಂತಿಲೇನು ಪೂರ ಪೆಜ್ಜಿದು ದೆತ್ತದು ಮೂಜಿ 4 ಸಾಲು ದತ್ತದು ಆಯ್ ಬೊಕ್ಕ ಒಂಜಿ ಪಿರ ಒಂಜಿ ಮೂರ್ತದ ದಿನ ಎದುರು ಬರ್ಪುಂಡು ಅವು ಏಪಂದು ಪಂಡನಾಂಡ ಪಗ್ಗು ಪದಿನೆನ್ಮ ಈ ಪಗ್ಗು ಪದಿನೆನ್ಮನು ನಮ್ಮ ತುಳುನಾಡದ ಜನಕುಲು ಸಿರಿದಿನ ಪಂಡದಲ ಇತ್ತೆ ಆಚರಣೆ ಮಲ್ಪುವೆರು ಐಕೆ ಸರಿಯಾದ ನಮ್ಮ ಸರಕಾರದಕ್ಕೆಲ್ಲ ಆ ದಿನ ಪಂಡ ಹೆಚ್ಚಾದು ಅವು ಮೇ 1ನೇ ನಮ್ಮ ಇಂಗ್ಲೀಷದ ಒಂಜಿ ಕ್ಯಾಲೆಂಡರ್ದ ಪ್ರಕಾರ ಮೇ 1ನೇ ತಾರೀಕು ದಾನಿ ಆ ದಿನ ಬರ್ಪುಂಡು ಆ ಪ್ರಕಾರನೇ ಐಕೆ ನಮ್ಮ ಸರಕಾರದಕ್ಕೆ ನಮ್ಮ ಕೇರಳ ರಾಜ್ಯಡು ಕಾರ್ಮಿಕರ ದಿನ ಅಂದು ಪಂಡದು ರಜೆನೆ ಸಣ್ಣ ಕೊಡ್ತೇರು ಅಪ್ಪಗ ಏತ್ ಪವಿತ್ರತೆ ಆ ದಿನಕ್ಕೆ ಉಂಡು ಪಂಡದು ನಮ್ಮ ಅವಳು ತೆರಿಯ ನಡಪುಂಡು ಆ ದಿನ ಪಗ್ಗು 11ನೇ ತಾರೀಕು ದಾನಿ ನೇಜಿ ಪಾಡಿಯರ್ನಾಂಡ ಐಕೆ ಐದು ಬೊಕ್ಕ ಬರ್ಪುನ ದಿನಕ್ಕೆ ಒಂಜಿ ತುಳುವೆರಿನ ಒಂಜಿ ವಾಡಿಕೆದ ಪ್ರಕಾರ ಪತ್ತನಾಜೆ ಈ ಪತ್ತನಾಜೆ ದಾಯಿಗೆ ಪತ್ತನಾಜೆ ದಾನಿ ಎಂಚ ಒಂಜಿ ಆ ದಿನ ನಮ್ಮ ಆಚರಣೆ ಮಲ್ತೊಂದು ಬರೋದಿತ್ತ ಅಂದು ಪಂಡನಾಂಡ ಪತ್ತನಾಜೆಗೆ 10 ಪನಿಯಾಲ ಬೂರೋಡು ಪನ್ಪಿನ ಒಂಜಿ ಗಾದೆ ಉಂಡು ದಾಯ 10 ಪನಿ ಬೂರೋಡು ಪಂಡನಾಂಡ ಈ ಪಗ್ಗು 11 ದಿನ ಬಿಸು ಕಣಿದೀದು ಬಿಸುತಾನಿ ಆ ಬೆಲೆ ನೆತ್ತ ಬೆನ್ನಿದ ಬೇಲೆಗೆ ಎಂಚ ಅಲ್ಪ ನಾಂದಿ ಮಲ್ತೆರ ಐದು ಬೊಕ್ಕ ನೇಜಿ ಪಾಡುನ ಪಗ್ಗು 11 ದಿನ ತಾನಿ ನೇಜಿಲ ಪಾಡಿಯರಿಂದಾಂಡ ಐಕೆ ಒಂಜಿ ಮುಡಿ ಬೋಡಾಪುನಾಡಿಗೆ ಒಂಜಿ ಕಲಸೆ ಬಿತ್ತು ಜಾಸ್ತಿಲ ಪಾಡ್ಬೇರು ದಾಯ ಪಂಡನಾಂಡ ಅರೆಗಲಡು ಭೂಮಿ ಪೂರ ನುಂಗುದು ಅದು ಬಿತ್ತು ಕೆಲವು ಸರ್ತಿ ಪೊಟ್ಟಾಪುನ ಒಂದು ಸಂದರ್ಭ ಉಂಡು ಅವೇ ರೀತಿ ನಮ್ಮ ಬಿತ್ತಿನಂಚಿನ ಬಿತ್ತಲೇನು ಪುದಕ್ಕುಲು ಪೆಜ್ಜಿದು ಪಕ್ಕಿ ಪರನೇಲು ಪೂರ ಪೆಜ್ಜಿದು ದೆತ್ತದು ಒರಿನ ಆ ಒಂಜಿ ಬಿತ್ತಿಡು ಸೋಕುಡೆ ಎಡ್ಡೆ ಮುಂಗೆ ಬತ್ತದು ಪಗ್ಗು ಪತ್ತನಾಜೆ ದಾನಿ 10 ಪನಿಯಾನಲ ಬೂರೋಡು ಪನ್ಪೇರು ದಾಯಿಗೆ ಪಂಡ ಈ ನೇಜಿ ಕೊಡಿಪೇರೆ ಗಾತ್ರ ಇಂಚ ಬತ್ತನಂಚಿನ 10 ಪನಿಟ್ಟು ಕೊಡಿತನಂಚಿನ ಆ ನೇಜಿ ಬೇಷದ ಸಂಕ್ರಾಂತಿಗಾನಗ ದುಂಬೆ ತಯಾರಾದು ನಡೆದು ಎಡ್ಡೆ ಬುಳೆ ದೆಪ್ಪುನಂಚಿನ ಸಂದರ್ಭ ನಮ್ಮ ಒಂಜಿ ತುಳುವೇರಿನ ಪದ್ಧತಿ ಅದುಂಡು ಅಪ್ಪಗ ಯಾನೆ ಮಾತ ತುಳುವಪ್ಪೆ ಜೋಕ್ಲೆಡ ಭಿನ್ನೈಪುದ ಪಾತೆರ ದಾದ ಪನ್ಪುಣಿಂದು ಪಂಡಿನಾಂಡ ಬಂದುಲೆ ನಮ್ಮ ಪೆರಿಯಾಕ್ಲಿ ನಮಕ್ ದಾಯಿಗೆ ಈ ರೀತಿದ ಎಡ್ಡೆ ಸಾಧಿನಿ ತೋಜಾದು ಕೊಡ್ತೇರಿಂದ ಪಂಡಿನಾಂಡ ಒವ್ವೇ ಒಂಜಿ ದುಶ್ಚಟಗಳಿಗೆ ಬಲಿಯಾವಂದೆ ನಮ್ಮ ನೆಟ್ಟು ಬಿತ್ತಿಲಿಡು ಆಪುನಂಚಿನ ಒಂಜಿ ಕೃಷಿ ನಾವಡು ಅತ್ತನಾಂಡ ಬುಳೆ ಪುಣಂಚಿನ ಬುಳೆ ಅವಡು ಪ್ರತಿ ಒಂಜಿ ವಸ್ತುನಲ ದೈವ ದೇವರಿಗೆ ದುಂಬಾದು ಅರ್ಪಣೆ ಮಲ್ತೊಂದು ನಮ್ಮ ಆಯ್ದ ಬೊಕ್ಕ ಅವೇನು ಸ್ವೀಕಾರ ಮಲ್ತೊಂದು ನಮ್ಮ ನೆಟ್ಟು ಬೆನ್ನಿ ಬೇಸಾಯಡು ಅವೇ ರೀತಿ ನಮ್ಮ ಕಂಡಡು ತೋಟಡು ಎಡ್ಡೆ ರೀತಿದ ಬೆನ್ಪಾಟಿಕೆಯನ್ನು ಬೆಂದಿರುನಾಂಡ ಸರಿಯಾಯಿನ ಪ್ರತಿಫಲನ ತಿಕ್ಕುಂದು ಪಂಡದು ಅಕ್ಲು ತೋಜಾದು ಕೊರನ ಸಾಧ್ಯ ಅದು ಉಂಡು ಈ ಬಿಸು ಪರ್ಬ ಅವೇ ರೀತಿ ಈ ಬಿಸು ಪರ್ಬದ ನಿಯಮಗಳು ಅಂಚಾದುಪ್ಪುನಗ ನಿಕ್ಲೆನ ಒಂಜಿ ನಿಕ್ಲೆಡ ಪ್ರತ್ಯೇಕವಾದ ಮಾತ ನಮ್ಮ ಇತ್ತದ ಲತ್ತು ಪ್ರಾಯದ ಜವನೆರೆಡ ಯಾನು ಭಿನ್ನೈಪು ದಾದ ಮಲ್ತೋಣು ಎಂದು ಪಂಡನಾಂಡ ನಿಕ್ಲು ಏತೆ ಎಡ್ಡೆ ಬೇಲೆಡು ಉಪ್ಪುಳೆ ಒವ್ವೇ ಒಂಜಿ ಊರುಡು ಉಪ್ಪುಳೆ ವಾ ದೇಶಡೇ ಉಪ್ಪುಳೆ ನಮ್ಮ ಊರುದ ನಮ್ಮ ದೇಶದ ನಮ್ಮ ಸಂಸ್ಕೃತಿನ ಐಟ್ಲ ನಮ್ಮ ತುಳುನಾಡದ ನಮ್ಮ ದೈವ ದೇವರಿಗೆ ಅವೇ ರೀತಿ ನಮ್ಮ ಒಂಜಿ ಊರದ ಜಾತ್ರೆಗಾವಡು ವಾ ರೀತಿದ ಒಂಜಿ ಮಾನದಿಗೆ ಉಂಡು ಪಂಡದು ಅವು ನಮಕ್
ನಮ್ಮವೇ ಐನೆಡ್ತು ಅವರ ಖಂಡಿತವಾದಲ್ಲ ನಮಕ್ ತೆರಿದುಪ್ಪುಜಿ ಅವೇನು ಒವ್ವಾ ಒಂಜಿ ವಿದೇಶದಕ್ಕಲು ಎಡ್ಡೆ ಜನಕ್ಕಲು ಐನು ಆಯ್ಕೆ ಮಾಡ್ತದೆ ನಮ್ಮಡ ಪನ್ನಗ ಮಾತ್ರ ನಮಕ್ ಗೊತ್ತಾವೊಂದುಂಡು ಇನಿ ಏಳೂರು ಏಳು ಕಡಲ ಪಿದಯೂರುದ ಇತ್ತಿನಂಚಿನ ಕೆಲವು ನಮ್ಮ ಪೆರಿಯಾಕ್ಲು ಪಂಡ ನಮ್ಮ ಊರು ಬುಡ್ದು ಉದ್ಯೋಗಗಾತ್ರ ಪಿದೈ ಪೋಯಿನಂಚಿನ ಏತೇತೋ ಜನಕ್ಕಳುಳ್ಳೇರು ಅಕ್ಕಳು ನಮ್ಮ ದೇಶದ ಸಂಸ್ಕೃತಿಗಾವಡು ನಮ್ಮ ತುಳುನಾಡದ ಸಂಸ್ಕೃತಿಗಾವಡು ಕೊರ್ಪುನಂಚಿನ ಮಾನದಿಗೇನು ನಮ್ಮ ಊರ್ದಕ್ಲೀನಿ ಕೊರೊಂದುಜ್ಜ ನಮ್ಮ ಪಾಶ್ಚಾತ್ಯರ್ನ ಆ ಒಂಜಿ ಸಂಸ್ಕೃತಿಗೆ ಒಂಜಿ ಬದಲಾದ ಪೋತಾಂದು ಪನ್ಪುನಂಚಿನ ಒಂಜಿ ಬೇಜಾರದ ಸಂಗತಿನ ಎಂಕ್ ಮೂಲು ಪನಿಯರ್ಲ ಮಸ್ತ್ ಬೇಜಾರಾವೊಂದುಂಡು ಬಂದುಲೆ ನಮ್ಮ ಊರ್ದ ಸಂಸ್ಕೃತಿ ಒರಿಯಡು ನಮ್ಮ ತುಳುನಾಡದ ಅವೇ ರೀತಿ ನಮ್ಮ ದೇಶದ ಎಡ್ಡೆಡ್ಡೆ ಪರ್ಬಗಳು ಅವೇ ರೀತಿ ನನ್ನ ಬರ್ಪುನಂಚಿನ ದೈವ ದೇವೇರನ ನೇಮ ಕೋಲಾಗ್ಲಾವಡು ಒಂದು ಮಾತ ನಮ್ಮ ಒಂಜಿ ಊರ್ದ ಸಂಸ್ಕೃತಿದ ಪ್ರಕಾರನೇ ಪೋವಡು ನಮ್ಮ ಆಪಣ ಆ ದೈವ ದೇವೇರನ ಕಟ್ಟುಗಟ್ಲೆಡ್ ಆಪುನಂಚಿನ ನೇಮಗಳನ್ನ ಸಂದರ್ಭಡು ನಮ್ಮ ದುಂಬುದ ಪೆರಿಯಾಕಲು ವಾ ರೀತಿಡು ನಮ್ಮ ಆ ಒಂಜಿ ನಿಂದೇನು ಮಲ್ತೊಂದು ಬರೋಂದಿತ್ತೆರ ಅವೇ ರೀತಿದ ಒಂಜಿ ನಿಯಮಡೆ ಐನು ಪೋಪುಲೆಕ್ಕ ನಮ್ಮ ಆ ಊರ್ದ ಜವನೇರು ಅವೇ ರೀತಿ ಸಂಘ ಸಂಸ್ಥೆದಕ್ಲು ಐನು ಜವಾಬ್ದಾರಿ ದೆತ್ತದು ಮಲ್ತೊಂದು ಈ ಬಿಸು ಪರ್ಬ ಅಂದ್ ಮನ್ಪುನಂಚಿನ ಈ ಪರ್ಬನ್ ಎಲ್ಲದ ದಿನಟ್ಟು ದಯ ಮಲ್ತದು ಏರ್ಲ ಒಂಜಿ ಬೊರ್ಚಾಂದನ ಒಂಜಿ ದುಂದು ವೆಚ್ಚಡಾವಡು ಕಲಿ ಗಂಗಸರನ್ನು ಪರ್ದು ಅವೇ ರೀತಿ ನಮ್ಮ ಗಾಡಿಗ್ಲೆಡು ಪೋನಾಗ ಇತ್ತನಕ್ಲೆಗ್ ಪೂರ ಉಪದ್ರನ ಮಲ್ತೊಂದು ಪೋಪುನಾವಡು ಒವ್ವೇ ಒಂಜಿ ಬೊರ್ಚಾಂದನ ವಿಷಯಗಳೇನು ಮಲ್ಪಂದೆ ನಮ್ಮ ಸಂಸ್ಕೃತಿನ ಒರಿಪುನಂಚಿನ ಆ ಒಂಜಿ ಬಿಸು ಪರ್ಬನು ಪೊರ್ಲೂಡೆ ಆಚರಣೆ ಮಲ್ತೊಂದು ದೈವ ದೇವೇರನ ಎಡ್ಡೆಪುದ ಮದಿಪು ನಂಕ್ ತಿಕ್ಕುಲೆಕ್ಕ ನಮ್ಮ ಮಾತೆರ್ಲ ಒಟ್ಟಾದು ಈ ಬಿಸು ಪರ್ಬನು ಪೊರ್ಲೂಡೆ ಆಚರಣೆ ಮಲ್ತೊಂದು ಬರ್ಕ ಅವೇ ರೀತಿ ಈ ಒಂಜಿ ವಿಡಿಯೋನು ತೂಪುನಂಚಿನ ಮಾತ ಬಂದುಲೆಗ್ ಏತೋ ಬೇತೆ ಬೇತೆ ದೇಶಡು ಏಳು ಕಡಲು ಪಿದೆಯುದ ಆ ದೇಶಡು ತೂಪುನಂಚಿನ ಜನಕ್ಲುಪ್ಪೇರು ಅವೇ ರೀತಿ ನಮ್ಮ ಊರುಡೆ ತೂಪುನಂಚಿನಕ್ಲುಪ್ಪೇರು ಮುಕ್ಲೆಗ್ ಮಾತೆರೆಗ್ಲ ಈ ಪೊರ್ತುಡು ಯಾನು ಬಿಸು ಪರ್ಬದ ಎಡ್ಡೆಪುದ ಮದಿಪುನು ಬಯಕೊಂದು ನಮ್ಮ ಪೊರ್ಲುಡೆ ಆಚರಣೆ ಮಲ್ತೊಂದು ಬರ್ಕ ಮಾತೆರೆಗ್ಲ ದೈವ ದೇವೇರನ ಆಶೀರ್ವಾದ ಉಪ್ಪಡು ಹಿರಿಯಾಕ್ಲೆನ ಗುರು ಹಿರಿಯಾಕ್ಲೆನ ಮಾತೆರ್ನಲ ಆಶೀರ್ವಾದ ಉಪ್ಪಡು ಪಂಡೊಂದು ಕುಡರ ನಿಕ್ಲೆಗ್ ಮಾತೆರೆಗ್ಲ ಬಿಸು ಪರ್ಬದ ಎಡ್ಡೆಪುನು ಅವೇ ರೀತಿ ಹೊಸ ವರ್ಷದ ಎಡ್ಡೆಪುನು ಬಯಕೊಂದು ಎನ್ನ ಈ ರಡ್ಡು ಪಾತೆರೆಗೆ ಮುಗಿತಲದ ಚುಕ್ಕಿದಿ ಒಂದುಲ್ಲೆ ಮಾತೆರೆಗ್ಲ ಸೊಲ್ಮೆಲು ಜೈ ತುಳುವಪ್ಪೆ.